ಪಕ್ಕನ ಸಿರಿಮಿರಿತ ಪೇರ ಪೇರ್ಪು ಪರದು ಬುಲಿದು ಬಲದಿನ ಮಾತ ನಮ್ಮ ತುಳುವೆರೇನೆ ಅರ್ತಿ ಪಿರ್ತಿದ ಮೋಕೆದ ಅರಣಿಗೆದ ಉಡಾಡಿ ಎದುಕೊನೊಂದುಲೆ ಬಂದುಲೆ ನಮ್ಮ ಲೋಕಡೊರ್ಮೆ ಒಂಜೆ ಕಾಲು ಕೋಟಿ ಜನ ತುಳುವೇರು ಪಾಸೇರ್ದುಲ್ಲ ತುಳು ಭಾಷೆಗೆ 4,000 ವರ್ಷದ ಒಂಜಿ ಇತಿಹಾಸ ಉಂಡು ಇಂಚಿತ್ತಿನ ಪರಭಾಷೆ ತುಳು ಭಾಷೆ ಇನಿಕಾನಗ ಅಲಿಯಂತ್ರ ಒಂದುಂಡು ಇಂಚೆನೆ ಪರಿಸ್ಥಿತಿ ಪೋಣುಂದಾಂಡ ಕೆಲವೇ ದಿನೊಟ್ಟು ತುಳು ಭಾಷೆಲ ಅಲಿದು ಪೋಪುಡು ಪನ್ಪಿಚ್ಚಿತ್ತಿನೊಂಜಿನ ಪೋಡಿಗೆ ನಮ್ಮ ನಡುಟು ಕಬ್ಬಿಯೊಂದುಂಡು ಐತ ನಡುಟು ತುಳು ಭಾಷೆನ ಒರಿಪೋಡು ಆದರಿಪೋಡು ಐತ ಒಟ್ಟುಗು ಇರತ್ತ ಮದೆಟುಪ್ಪನ ಅವೇತೋ ತುಳುನಾಡದ ಪುಗಾರ್ತದ ಕಲಾವಿದರಿಗೆ ಎಡ್ಡೆ ಒಂಜಿ ಬೊಲ್ಪುಗು ಕನ್ನಡ ಪನ್ಪಿಚ್ಚಿತ್ತಿನ ಎಡ್ಡೆ ದಿಟ್ಟಿಡು ವಿಜಯನಾಥ ವಿಠಲ್ ಶೆಟ್ರು ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಮುಡೆಂಚಿತ್ತಿನ ಒಂಜಿ ಕನ್ನ ಬಲೆ ತೆಲಿಪಾಲೆ ಐಕ್ ಸಾಕಾರ ಕೊರ್ನಕುಲು ಡೈರಿ ಡೇ ಬಲೆ ತೆಲಿಪಾಲೆದ ಯಶಸ್ಸು ಲೋಕಡೊರ್ಮೆ ಸುದ್ದಿ ಮಲ್ತಿ ನಡೆದ ಬಕ್ಕ ಡೈರಿ ಡೇ ಕುಡಲ ತೆಲಿಪುಗ ಪನ್ಪಿನಂಜೆ ಪಂತನು ದಿವೊಂದುಲ್ಲ ಈ ಪಂತದ ರಡ್ಡನೆ ಸುತ್ತದ ಪಂತು ನಿತ್ಯ ಸುರು ಮಲ್ತೊಂದುಲ್ಲ ಈ ಪಂತಕು ನಿಕಲೆಯನ್ನು ಕೊಡರ ಮೋಕೆ ಎಳೆದುಕೊಂಡೊಂದಿಲ್ಲ ಪತ್ತು ಪುಗಾರ್ತದ ಕೂಟದ ಕಲ್ನ ದುನ್ನ ಬಣ್ಣ ಅಂಚಿನ ಅಕಲ ಚಾತುರ್ಪುದ ದುನ್ನ ಬಣ್ಣದ ಒಟ್ಟುಗು ಅಕಲ್ನ ಚಾತುರ್ಪು ಏತು ಮಿಕ್ಕುದುಂಡು ಅಂಚಿ ತೊಲಂಕಂದಿಲಕ ಇಂಚಿ ದಂಗಂದಿಲಕ ತೀರ್ಪು ಕೊರ್ರೆ ಲತ್ತದು ಅಜತ್ತದ ತೀರ್ಮಾನ ಕೊರ್ರೆ ಪುಗಾರ್ತದ ತೀರ್ಪುಗಾರರು ಒಂಜಿ ವಿಜಯನಾಥ ವಿಠಲ್ ಶೆಟ್ರು ಅಂಚನೆ ನಮ್ಮ ಟಿವಿದ ಗುರುಕರೆ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಆಯ್ತ ಒಟ್ಟುಗು ಭಿನ್ನಾದಿಗೆಟ್ಟು ತೀರ್ಪುಗಾರ ಬೈದರೆ ನಮ್ಮ ತುಳು ಬೊಕ್ಕ ಕನ್ನಡ ಭಾಷೆದ ಪುಗಾರ್ತದ ಒಂಜಿ ನಿರ್ದೇಶಕೆ ಅಂಚನೆ ಅಭಿನಗಾರೆ ಗುರು ಕಿರಣ್ ಸಾರಥ ವರ್ಮನುತ ಸೊನ್ಪತ್ತ 4 ಇಸ್ವಿಡ್ ಚಿತ್ರರಂಗಗೂ ಪಜ್ಜದಿದ್ದು ತುಳು ಬೊಕ್ಕ ಕನ್ನಡ ಬೊಲ್ಲಿ ಪಡೆದೇಡು ಮಿನ್ಕು ಬೊಳ್ಳ್ಯಾದು ಮೆರೆಂಚಿತ್ತಿನ ನಮ್ಮ ಮೋಕೆದ ಗುರು ಕಿರಣ್ ಇನಿ ಭಿನ್ನಾದಿಗೆಡು ತೀರ್ಪುಗಾರ ಬೈದರೆ ಅರೆಲ್ಲ ನಿಕಲ ಮಾತೇನ ಬರವಾದ ಮೋಕೆಡು ಎದುಕೊನೊಂದಿಲ್ಲ ಅಂಚನೆ ಕೂಟ ನೋಡು ಮಲ್ದಿನ ವಿಜಯನಾಥ ವಿಠಲ್ ಶೆಟ್ರು ಅರೆಲ್ಲ ಎದುಕೊನೊಂದಿಲ್ಲ ನಮ್ಮ ಟಿವಿದ ಗುರುಕಾರೆ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಅರೆಲ್ಲ ಮೋಕೆಡು ಎದುಕೊನೊಂದಿಲ್ಲ ಇನ್ನಿತ ಈ ಕೂಟಗೂ ರಂಗ ದಿಂಜಾರ ಬೈದೇರು ದೂರದ ಊರುಡ್ದು ತನ್ನ ಅಪ್ಪೆ ಮಣ್ಣಗೆ ಬೈದೇರು ಮೂವೇರು ಪೊರ್ಲ ಗಂಟದ ಪೊಣ್ಣಲು ಚರಿಷ್ಮಾ ರೈ ಅರೆಲ್ಲ ಮೋಕೆ ಎದುಕೊನೊಂದಿಲ್ಲ ಅಂಚನೆ ರಶಿಮಾ ಆಳ್ವಾ ಮಾತೆರ ಪರವಾದ ಅರೆಲ್ಲ ಎದುಕೊನೊಂದಿಲ್ಲ ನಿಖಿತಾ ಪೂಂಜ ಅರೆಲ್ಲ ನಿಕಲ ಮಾತ ಕಲಾಭಿಮಾನಿಯಲ್ಲ ಪರವಾದ ಮೋಕೆ ಎದುಕೊನೊಂದಿಲ್ಲ ಇತ್ತ ನಮ್ಮೊಟ್ಟಿಗೂ ಕುಡರಾಡಿ ಬಿನ್ನೇರ್ ನಕಲು ಒತ್ತ ಸೇರೊಂದಿರು ರಂಜನ್ ಪೂಂಜಾ ಅಂಚನೆ ಅರೆಲ್ಲ ಮೋಕೆ ಎದುಕೊನೊಂದಿಲ್ಲ ಅಂಚನೆ ಭಗವಾನ್ ದಾಸ್ ಶೆಟ್ಟಿ ಡಾಕ್ಟರ್ ಭಗವಾನ್ ದಾಸ್ ಶೆಟ್ಟಿ ಅರೆಲ್ಲ ಈ ಕೂಟಗೂ ಮಾತೆರ ಪರವಾದ ಮೋಕೆ ಎದುಕೊನೊಂದಿಲ್ಲ ಅಂಚನೆ ಕಲಾವಿದರೇನು ಕಲಾಭಿಮಾನಿಲೇನು ನಿಕಲೇನು ಮಾತಿರಲ್ಲ ಮೋಕೆ ಎದುಕೊನೊಂದು ಈ ಕೂಟ ನಿಕಲ ದುಂಬ ದಿಕ್ಕಡ ದೀಪಿನ ಅಕಲು ಡೈರಿ ಡೇ ಐಸ್ ಕ್ರೀಮ್ ಅಕಲೆಗಳ ಸೊಲ್ಮೆ ಸಂದ ಒಂದಿಲ್ಲ ಒತ್ತಡು ಸಹಕಾರ ಕೊರೊಂದಿಲೇರು BA ಪ್ಲೈವುಡ್ ಊಂಚಿದ ಒಂಜಿ ಪ್ಲೈವುಡ್ ದ ಕಂಪನಿ ತುಂಬೆ ಮ್ಯಾಂಗ್ಳೂರ್ ಅಕಲೆಗಳ ಸೊಲ್ಮೆಲು ಆಯ್ತ ಒಟ್ಟು ಸಹಕಾರ ಕೊರೊಂದಪ್ಪನ ವಂಡರ್ಲಾ ಅಮ್ಯೂಸ್ಮೆಂಟ್ ಪಾರ್ಕ್ ಬಕ್ಕ ರಿಸಾರ್ಟ್ ಅಂಚನೆ ಸುಲ್ತಾನ್ ಗೋಲ್ಡ್ ಇಂಟರ್ನ್ಯಾಷನಲ್ ಅಂಚನೆ ಕ್ಲಾಸಿಕ್ ಬಿಲ್ಡರ್ ಉಡುಪಿ ಆಯ್ತ ಒಟ್ಟುಗು ಕೋಬೆ ಸಿಸ್ಲರ್ಸ್ ಅಂಚನೆ ಪಿರಮಿಡ್ ಹೋಮ್ ಅಪ್ಲಯನ್ಸಸ್ ಮುಂಬೈ ಜಸ್ ಜ್ಯೂಸ್ ಅಂಚನೆ ಸಂಡೇ ಎಗ್ ಸಂಡೇ ಮಕ್ಕಳಿಗೆಲ್ಲ ಮಾತಿರಗಳ ಸೊಲ್ಮೆ ಸಂದಾದ ಇತ್ತ ಈ ರಡ್ಡನೆ ಸುತ್ತದ ಕಡೀರ್ದ ಪ್ರದರ್ಶನ ಕೊರೆ ಬರೊಂದುಲೇರೆ ನಮ್ಮ ತುಳುನಾಡದ ಪೆರ್ಮೆದವರಿ ಕಲಾವಿದೆ ರಂಗಭೂಮಿ ಚಿತ್ರರಂಗೋಡು ಮಿಂಚೊಂದುಪುನ ಕಲಾವಿದೆ ಸುಂದರ ರಾಯ್ ಬೊಕ್ಕ ಮಂದಾರ ಅಕಲ್ನ ಕೂಟದ ಕಲೆರ್ದು ಇತ್ತ ವೇದಿಕೆಡು ಕುಸಾಲ್ದ ಚಾತುರ್ಪು ಮೋಕೆಡೆದು ಕೊನಗ ಮಲ್ಲ ತಾಟಿದೊಟ್ಟು పోండు మాత పోండు మన మర్యాద మత పోండు ఎందాయ బతుకోడు నన్ను ఎంత మోనేదోగాను ఏం బతుకుచ్చి పోండు మాత పోండు ಓಡೆ ಮಾರೆ ಓಡೆ ಸೈಪನೆ ಬುಚ್ಚಿ ಬುಚ್ಚಪ್ಪಿಯ ದಾದಾಡಿತ್ತೆ ದಾದಾಡಿತ್ತೆ ಮಾತ పోండు ಓಪುನ ಇನ್ನ ಒಂಚೂರು ಹೆಚ್ಚಿಗೆ ಇನ್ನ ಜೀವನೇ ಪೋತು ಮಿತ್ತು ದಾದಾಣ ಮಾರೈತೆ ಎನ್ನ ಶೀಲ పోండు ಶೀಲ ಪೋಂಡ ಪೊಸತ್ತು ಪೊಲ್ಲಾಗ ಐಕಿದಾದ ಅವತ್ತಿಯೇ ಬಕ ಮಾನದ ಶೀಲ పోండి ಎನ್ನ ಮಾನದ ಶೀಲ ಅಂಚ ಮಣಿಂಚಿನ ಮಾರೆ ಎನ್ನ ಮಾನ ಮರ್ಯಾದಿ ಮಾತ పోండు ಸಾಲೇಡಿ ಸಾಲಿಡ್ ಬೋಂಡು ದಾದಾಣಿತ್ತೆ ಫಲ ಅವು ಸಾಲಜ್ಜಿ ಆರು ಮಾರೇರೆ ಏರಾರು ಆರಿಯೇ ಆರು ಬಂಡಿ ಏರ್ ಮಾರೆ ಮತ್ತೆ ಅವನು ನನ್ನ ಪೂಪ್ಪ ಅಯ್ಯೋ ಮಾರೆ ಅಮ್ಮೇರನ ಪುದಾರ್ ಬಂದ್ಲೆ ಪೋಣ ಬೈ ಅಮ್ಮೇರನ ಪುದಾರ್ ಬಂದ್ಲೆ ಪೋಣ ಪಾಯ್ತ ಆಕೆರಿಗೆ ಓ ಅತಿಗೆರಿಗೆ ಪಾವುಂಡ ಅಂಚ ಪೂವಪ್ಪವನ್ನಿ ಅರ್ನಬದಾರ ಪೂವೆ ಆರು ಶಾಲೆಗೆ ಬರ್ತದೆ ಮಾತ ಜೋಕುಲ್ ಎದ್ರಲ್ಲ ಅವು ಮುರ್ದು ಎನ್ನ ಮಾನ ಮರ್ಯಾದೆ ದೆತ್ತೇರಿ ಓ ಮಾರೆ ಅವು ಓ ಬಂಡ
ಜಾಜಿ ಮಲ್ಲಿಗೆ ಸೇವಂತಿಗೆ ಅಬ್ಬಲ್ಲಿಗೆ ಪೂ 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 ಒಟ್ಟಿಗೂ ಬೈದು ನಾವು ಒಂಜಿ ಬಾರಿ ಸಮಾಧಾನ ಎಂಕಲ ಬಾರಿ ಒಂಜಿ ವಿಷಯ ಪಂಡ ಹೆಲಿಕಾಪ್ಟರ್ ಬೂರಡು ಮಲ್ಲ ವಿಷಯ ವಿಮಾನ ಬೂರ್ದು ದಾನೆ ದಾನೆ ಆತನ ಹೆಲಿಕಾಪ್ಟರ್ ಬೂರ್ನಲ್ಲ ಡ್ರೈವರ್ಗೆ ದಾಳಾತ ಜತವು ಖುಷಿ ಆಯ್ತು ಕಂಟ್ರೋಲ್ ಮಾಡ್ಪಾಡು ಪೋಪಣ್ಣ ಕಂಟ್ರೋಲ್ ಮಾಡ್ಪಾಡು ಅವು ಎನ್ನ ವಿಷಯನು ಕಂಟ್ರೋಲ್ ಮಲ್ಪೇರ ಪೂಜ್ಯ ಹೌದಾನೆ ಈಗ ಅಡೇಗೆ ನೀಟ್ರೋಲ್ ಮಲ್ತು ಬಿಡುಪುನಿ ಫಾಡ್ ಅಂಚಿದ್ದೆ ಓಡು ಎಟ್ಟೆ ಮೂಕು ನಾಡೊಂದು ವಾಸನೆ ತೆತ್ತೊಂದು ನಕಲು ತೆತ್ತೊಂದು ಬೇರೆ ಆ ಪೂಜಿ ಪನ್ ಪಿನಕ್ಲು ರಿಜೆಕ್ಟ್ ಮಲ್ಪೇರು ದಾದ ಮಲ್ಪೇರ ಪುಂಡು ಅಂದ್ರೆ ಈರ್ನೆಟನ್ನ ಮೂಂಕುದ ರೋಮಪುರ ಓಪನ್ ಎಂಕಲ್ನತ್ತೆ ವಾಡ್ ಕತ್ತೇರಿದ ಲಾಭ ಒಂಜಿ ಒರಿಯುಜ ಬಾರಿ ಅವಸ್ಥೆ ಮಾರ ಎನ್ನ ಪರಿಸ್ಥಿತಿನ ಪಂಡದ ಸುಖ ಇಜ್ಜಿ ಇಂಜಾವ್ ಪೋವರ ಕಾರಣದಾನೆ ಅವು ಪೋವರ ಕಾರಣ ದಾದ ಬಾರಿ ಮಲ್ಲ ಸ್ಟೋರಿ ಮಾರ ನಮ್ಮ ಮೂಡು ಬಿದ್ರೆದಲ್ಪ ಅಂಡೇಲ್ದ ಬೆದ್ರೊಂಡೇಲ್ದಲ್ಪ ಕೋಡೆತ್ತು ಮುರಾನಿ ಒಂಜಿ ಬಟಾಟೆದ ಲಾರಿ ಪಲ್ಟೆ ಬಟಾಟೆದ ಲಾರಿ ಫಾಲ್ಟಿ ಆಯ್ನಿ ಜನಸಾಗರದಲ್ಲ ಬತ್ತದೆ ಪೂರ ಡ್ರೈವರ್ ಕಂಡಕ್ಟರ್ ಪೂರ ಬಚಾವ್ ಮಲ್ಪೇರ ಬಾರಿ ಪ್ರಯತ್ನ ಮಲ್ತೀರಿಯ ಎಲ್ಲ ಭಾರ್ ಹೋಯ್ನಿ ಡ್ರೈವರ್ ಕಂಡಕ್ಟರ್ ಬಚಾವ್ ಮಲ್ಪಾರೆ ಮರ್ಲ ಬಗ ಈಗ ಬೂರಿಯರ ತೀರ್ದಿಗೆ ಲಕ್ಕೊಂದು ಪೋಯರ ಪೂಜೆ ದಾಲ ಜಕ್ಲಕ್ಲನಾತಿಗೆ ಲಕ್ಕದು ಬೋತೇರಿ ಒಂಜಿ ಗೋಣಿ ಬಟಾಟೆನು ಬೆರಿಕ ಬಾಡೊಂದು ಸೀದಾ ಇಲ್ಲಾಗವಾಯ್ತು ಅವೆಡ್ದು ಬಕ್ಕ ದೆತ್ತೋನು ಇಲ್ಲ ಪೂರ ಬಟಾಟೆನೆ ಒಣಸಿಗೆ ಫುಲ್ಲು ಬಟಾಟೆ ಎಂಚಿನವು ಎಂಚಿನೆ ಉಪ್ಪಾಡು ಬಟಾಟೆ ಸಾರು ಬಟಾಟೆ ಸಾಂಬಾರ್ ಬಟಾಟೆ ಫ್ರೈ ಬಟಾಟೆ ಅಕೇರಿಗೂ ನುಪ್ಪುಲ ಬಟಾಟೆನೆ ಅಂಚ ಐನ ಪೂರ ಮೂಲೆ ಇತ್ತೆ ಒಂಜಿ ನಮ್ಮನೆ ಒಂಜಿ ಪೋಯಿ ಒಟ್ಟಿಗೆ ಮನಸ್ಸಿಗೆ ಬಾರಿ ಸಮಾಧಾನ ಆಪುನು ಮಾರೆ ಆಂಡ್ ಬುಡಿ ಒಯ್ನೆ ಆಂಡ್ ಬುಡಿ ಯಾರತ್ತೆ ವಿಷಯ ಇತ್ತೆ ಬುಟ್ನಿ ಅತ್ತೆ ಕುಡೆಂಚಿನೇನು ಬುಡ್ತೀನಿ ಆಂಡ್ ವಿಷಯ ಬುಡ್ಲತ್ತೆ ವಿಷಯದಾದ ಅವಸ್ಥೆ ಪಂಡದ ಸುಖ ಇಚ್ಚು ಮಾರೆ ಪಂಡದ ಸುಖ ಮಕ್ಕ ಈ ನಾನು ಮಂಡೆ ಸಮಾಚಾರ ಬಲ್ಲ ಎದುರು ಬಲ್ಲ ಮಾರಿ ಪತ್ತನೆ ಆಕರವಲ್ಲಿ ಮಗ ಕಾಕರವಲ್ಲಿ ಎಂಜ ಈತ ವಿಷಯದದೆ ಹಾಕು ಜಾನ್ ಕೆರ್ಪೆ ಬಲ್ಲ ಇದೆ ಮಂಡೆ ಸಮಾಜನೆ ಅಮ್ಮೇರ ಮರ್ಯಾದೆ ಪೇರ ಹುಟ್ಟುದನೆ ನಬೈ ಮರ್ಯಾದೆ ಇರುತ್ತದೆ ಶಾಲೆಡ್ ಬರ್ತದೆ ಎಂಚಿನ ಬಕ ಆತ ಜೋಕಳ ಎದುರು ಬುಡ್ದು ಎಂಕ್ ಇತ ಮೂಲ ದೋಜಾರುಂಡ ಶಾಲೆಡ್ ಮಾತರ್ಲೆ ಬನ್ಪುಂಡಾಜೆ ಗೊತ್ತುಂಡೆ ಎಂಚಿನ ಅವು ಬುಡ್ನ ಪೂವಪ್ಪಣ್ಣನ ಮಗೆ ಎಂದು ಅವು ಕೇನುಚ್ಚಿ ವಿಲಿಯಮ್ಮರೆ ನೆನೆಪಾನಾಗ ಹೋಯ್ತುರ್ನೆ ಮಾರ ಎಂಚಿನ ಮೇಲ್ಡುಂಡು ದೇವರಿಗೆ ಗೊತ್ತು ಮಾರ ದಾದ ಅವಸ್ಥೆ ಮಾರಂಬಿ ಮರ್ಯಾದೆ ಇದೇ ಬಲ ಎದುರು ಬಲ ಮಾರಿ ಬರ್ತಾನೆ ದಾದ ಅನಿತ ವಿಷಯ ಅಂದ ನಿನ್ನ ಸಾಲೆ ಕಡ ಪುಣಿದಾಯಕ್ಯಾನೆ ಸಾಲೆ ಕಡ ಪುಣಿದಾಯಕ್ಯ ಕಲ್ಪೇರೆ ಏತನೇ ಕ್ಲಾಸಿ 4ನೇ ಕ್ಲಾಸ್ ಇಂಬೆ ಇತ್ತೆಲ್ಲ 27 ವರ್ಷ ಅಂಡಿಯ ನಮ್ಮ ಮಗಕ್ಕೆ 4ನೇ ಕ್ಲಾಸ್ ಯಾನ್ ಮಾಸ್ಟರ್ ಮೇನ ಕಂಪ್ಲೇಂಟ್ ಉಂಡು ಇರು ಶಾಲೆಗೆ ಬರೋಡು ನಮ್ಮೆಂದು ಪಂಡೇರ್ದು ಶಾಲೆ ಪೋಯಿನಿ ಶಾಲೆಗೆ ಪೋನಾಗ ತೂಪೆ ಜಗಳಿಡಿ ಕುಳ್ಳೊಂದು ಇಂಬಿಯಾಗ ಕಲ್ಪವನ್ನ ಯಶೋಧ ಟೀಚರ್ನ ಪುಗೇಲ್ಗೆ ಕೈ ಬಾಡ್ದು ಅಲ್ಲ ತರೆತ್ತ ಪೂಟು ಗೊಬ್ಬೊಂದು ಪದೇ ಪೂದೀಪೆ ಮಾರಿ ಪತ್ತನೆ ದಾಂಬೆ ಟೀಚರ್ ಪಂಡ ಏರಿಯಾ ಟೀಚರ್ ಪಂಡ ಗುರುದೇವ ಭವತ್ತೆ ಟೀಚರ್ ಗುರುದೇವೋ ಭವ ಅಪ್ಪೆ ಮಾತೃದೇವೋ ಭವ ಅಮ್ಮೇರಿ ಪಿರ್ತ್ ದೇವೋ ಭವ ಗೊತ್ತು ಜನಕ್ಕೆ ಅಮೇರ್ ದೇವೋ ಭವ ಅಮ್ಮೆ ಪಿರ್ತ್ ಒಂದು ಪಿತೃದೇವೋ ಭವ ಪಿರ್ತ್ ದೇವೋ ಭವ ಪಿರ್ತ್ ದೇವೋ ಭವ ಅವು ಅಂಚತ್ತಿ ವಿಲಿಯಮ್ಮರೆ ಅಮ್ಮೇರಿ ಇರ್ಬೆ ವಿಲಿಯಂ ಮುಂದು ಬನ್ನಿ ವಿಲಿಯಂ ಮೇರೆ ಬಂಡ ಆಯಲ್ ಅಮ್ಮೆ ಯಾನ್ ಅಮ್ಮೆ ರಡ್ಡ ಅಮ್ಮೆ ನನಗೆ ಅವು ಅಂಚತ್ತು ವಿಲಿಯಮ್ಮು ಅವು ಅಂಚತ್ತು ದಾದೆ ಗೊತ್ತಿಂದೆ ಏರು ಟೀಚರ್ ಏರಿ ಏರಿ ಈ ಬುಗೇಲ್ ಕೈ ಬಣ್ಣ ಟೀಚರ್ ಏರಿಯಾ ಏರು ಅವು ಎನ್ನೊಟ್ಟಿಗೆ 1ನೇ ಕ್ಲಾಸ್ ಇತ್ತಿನ ಯಶೋದತ್ತ ಏರಿ ಟೀಚರ್ ಏರಿ ಅಯ್ಯ ಪನ್ಪಿಲಿಡ್ದಲ್ಲ ತಪ್ಪಿಜ್ಜ ಮೇ 1ನೇ ಹಿಡ್ದು 4ನೇ ಮುಟ್ಟ ಯಶೋದ ಟೀಚರ್ ಲಂಬಿ ಎಲ್ಲ ಒಟ್ಟಿಗಿತ್ತೇರಿ ಆ ಬೊಂಜವು ಕಲ್ತದೆ ಪೂರಾ PUC ಡಿಗ್ರಿ B.Ed ಪೂರಾ ಅದವೇ ಶಾಲೆಗೆ ಟೀಚರ್ ಅದು ಬೈದ ಇಂಬೆ 4ನೇ ಕ್ಲಾಸ್ ನನ್ನಲ್ಲ ಉಳ್ಳಿ ಆ ದುಂಬುದ ನೆನೆಪುಡು ಪುಗ್ಗೆಲ್ಗೆ ಕೈ ಬಾರ್ದು ಏತ್ ಬಂಗುಡು ಸಂಖ್ಯೆ ಅಮ್ಮೆ ಸೈತನ ಬಾಳೆಂದು ಏತ್ ಪೊರ್ಲುಡು ಸೂತ ಅಮ್ಮೆ ರೀರತೆ ಈರಮ್ಮೆ ರತೆ ಯಾನ್ ಅಂದ ಅತ್ತಂದ ನಿಕ್ಕೊತ್ತು ಅಯ್ಯ ಪರಕೇಡಿ ಬುಟ್ಟನೆ ಐತೆ ಅಯ್ಯೇ ಆಗ ಎಲ್ಲಿ ಪುನಗ ಅಪ್ಪೆ ಸೈತಲ್ಲ ಪಂಡದ ಯಾನೆ ಕೈಕಿಂದು ಎಂಚಿನ ದೊಂದಿ ಸುತ್ತುದು ಪೆಟ್ರೋಲ್ ಮುರ್ಕಾದ ಏನ ದೊಂಡೆಗ್ದಿದ್ದು ಸಾಂಕದೇನೆ ಪೆಟ್ರೋಲ್ ನಾವು ಮಂಡೆ ಸಮಾಜದೆ ಅಡ್ಡ ಬಾಪ ಮಾರಿ ಪತ್ತನೆ ಜೀವಪ್ಪ ಕೆರ್ಪೆ ನಾನು ಅಂದೆ ಇದೇ ಬಲ ನಿನ್ನ ನಾನು ಸಾಲೆ ಕಡ ಪುಣಿದಾಯಿಗೆ ಗುಜಿರಿ ಬೆಜ್ಜಿರ್ನೆ
ಗುಜಿರಿ ಪೆಜ್ಜನ ಮಾರ್ಗೋಡೆ ಪೋಣಗ ತಿಕ್ಕನ ಗುಜಿರ್ಲೇನ ಮಾತ ಪೆಜ್ಜೊಂದು ವಾರ ಗುಜಿರ್ದ ಅಂಗಡ್ಲ ಮಾರ್ಗೋತ ನಿನ್ನ ಅಮ್ಮೆನೆ ಗುಜಿರ್ದ ಅಂಗಡಿ ಅನ್ನವೇ ಇದೇ ಬಲ್ಲ ಟೀಚರ್ ಕೊಡದೆ ಹಾಗೆ ನೀನು ಟೀಚರ್ ಅಮ್ಮೇರೆಲ್ಲ ಎತ್ತೊಂದು ಬಲ್ಲ ಪಂತೆರಂದ ಅಮ್ಮೇರೆಲ್ಲ ಎತ್ತೊಂದು ಬಲ್ಲ ಪಂತೆರಂದ ಏರೇನಲ್ಲ ಎತ್ತೊಂದು ಪೋಯಿ ನೀರೆ ನೀ ಶಾಲೆಗೆ ಆರು ಏರ್ ನಮ್ಮ ಪಂತೆರ ದಾದನ ಒಂಜಿ ಉಪದ್ರ ಮಾಲ್ತೆ ಬಂಡದು ಟೀಚರ್ ಪಣ್ಣಿಗೆ ನೀನು ಶಾಲೆಯ ಒಳಗೆ ಕಾಲಿಡಬಾರದು ನಾಳೆ ಬರುವಾಗ ನೀನು ಅಪ್ಪನನ್ನು ಕರೆದುಕೊಂಡು ಬರಬೇಕು ಅಂದು ನಿಜವಾದ ಎನ್ನನಲ್ಲೇ ತಂದು ಬೋಡ್ಚ ಅಂದೆ ಆ ಪಂಡಿನ ಟೀಚರ್ ನಮ್ಮೇರೆನೆಲೆ ತಂದು ಬೋಡ್ಚ ಬಾಯಿ ಬಿಟ್ಟು ಬನ್ನೇರ ಆಯ್ತಾ ಪದೇ ಪುದೀಪ ಮಾರಿ ಮತ್ತನೇ ನೀ ನಾನು ಪದೇ ಶಾಲೆಗೆ ಪೋಣಗಂದ ನಮ್ಮ ಪರೀಕ್ಷೆ ಮತ ಎಂಚ ಎದುರಿಸೋಡು ಕಾಲಿ ನಮ್ಮ ಬರೇಂಡ ಯಾವುಂಡೆ ವಿಲಿಯಂ ಮೇರೆ ವಿಲಿಯಂ ಅಂಕಲ್ ಅಮ್ಮೇರ ಬಂದು ಖಾಲಿ ನಮ್ಮ ಓದುದು ಬರೀನ ಉಂಡ ದೇವೇರ್ನ ಮಿತ್ತಲ ಒಂಜಿ ದುನ್ನ ಪಾಡೋಡ ದೇವೇರ್ನ ಮಿತ್ತು ಬಾರ ಪಾಡ್ದಪು ಪರೀಕ್ಷೆಡಿ ಪಾಸ್ ಪಂದ್ಯ ಅನ್ ಪಂತೀನಿ ಬೇ ಮಂಗಿ ದೇವೇರ್ನ ಮಿತ್ತು ದಿನ ಪಾಡ್ದು ಈ ಪರೀಕ್ಷೆ ಬೋಲ ಬಂತೀನಿ ಬೇ ದೇವೇರ್ನ ಸ್ಟ್ಯಾಂಡ್ ದ ಫೋಟೋನು ತೀರ್ತದ ಇದು ಮಲ್ಲ ಕಡೆಪಿ ಕಲ್ಲನ್ನು ದೇವೇರ್ನ ತರೆತ ಮಿತ್ತದಿದ್ದು ಯಾನು ತೋಟೋರ್ದು ಉಳಾಯಿ ಬತ್ತು ತೂಪೆ ದೇವೇರ್ನ ಬೊಬ್ಬೆಗೆಂಡು ಓ ಮಾರಾಯ ಕಳ್ಳದೆಪ್ಪು ಓ ಮಾರಾಯ ಕಳ್ಳದೆಪ್ಪು ಮಂಡೆ ಸಮಜನೆ ಎತ್ತಂಡೆ ಕುಲ್ಲಾಬೆ ನಿಕ್ಕು ಮಾರಿ ಪತ್ತನೆ ನೀನು ಮಂಡೆ ಸಮಜನೆ ಕೂಡ ಏರಿ ಅವನಿಕ್ಕೆ ಪ್ರಬಂಧ ಬರೆಯರ ಬಂತನಿ ಪಾತ್ರೆಣದಿಪ್ಪೆ ಪ್ರಬಂಧ ಬರೆಯರ ಬಂತನಿಗೆ ಒನ್ ಡೇ ಕ್ರಿಕೆಟ್ ಮ್ಯಾಚಿನ ಬಗ್ಗೆ ಒಂದು ಪುಟ ಮೀರದಂತೆ ಪ್ರಬಂಧ ಬರೆಯಿರಿಂದ ಈ ತುದ್ದದ ಆ ತಾವು ಪೇಪರ್ ಕೊಡ್ತನಿಗೆ ಪಂಡ ಅಕ್ಕಲ ಬಾರಿ ಬುದ್ಧಿವಂತಿಗೆ ಖರ್ಚು ಮಾಡ್ತೀರಿ ಜಾಸ್ತಿ ಬರೆಯುವ ಎಂದು ಒಂದು ಪುಟ ಮೀರದಂತೆ ಎಂದು ಬರೆದಿನಿ ಒಂದು ಪುಟ ಒಂಜಿ ಲೈನ್ನೇ ಮೀರದಿನಿ ಹೌದಾನೆ ಎಂಚಿ ನಮಗೆ ಬರೆದಿನಿ ಇವತ್ತು ಒನ್ ಡೇ ಬರ್ಸ ಬಂದ ಕಾರಣ ಕ್ಯಾನ್ಸಲ್ ಆಗಿದೆ ಬಂದು ಮಾರಿ ಪತ್ನೆ ನಿನ್ನ ನೇರೆಗಲ್ಲಾನ ಬಂದ ಗುಜಿರ್ ದಕ್ಲಿಗೆ ಮಾರ್ಬೇಕುಲ ಮೊಂಡೆ ಸಮಾಜ ಪದೇ ಕೂಟ ಚಿತ್ರ ಉಡುಪ ಅವನ ಸ್ಪರ್ಧೆ ಕೊಡ್ತೀನಿ ಸ್ಪರ್ಧೆ ಬೇಗ ಚಿತ್ರ ಉಡುಪಾರ ಎಂಚಿನ ಬಾಲ್ದಿ ಬೊಕ್ಕ ಚೆಂಬುದ ಚಿತ್ರ ಬುಡ್ಪಾಳೆ ಎಂದು ಬಂತೀನಿ ಬೇಕಾಲಿ ಬಾಲ್ದಿದ ಚಿತ್ರ ವೈಟ್ ಸ್ವೀಟ್ ಬುಡ್ಪಾದೆ ಐನು ಕೊಡ್ತು ಮಾಸ್ಟರ್ ಕೊಡ್ತೀರಿ ಒಂಡ್ಬೆ ಚೆಂಬು ಒಂಡ್ಬೆ ಬಾಲ್ದಿ ಮತ್ತು ಚೆಂಬುನ ಚಿತ್ರ ಬುಡ್ಪಾರ ಪಂತಜರ ಚೆಂಬು ಉಂಡ್ಯ ಚೆಂಬುನು ಬಾಲ್ದಿದ ಉಲಾಯಿ ಪಾಡ್ದೆ ತೋಚಿಂದ ಬರುತ್ತೆ ಒಂಜಿ ಬಾರಿ ಎಡ್ಡೆ ಬೇಲೆ ಮಲ್ತಿ ಮಂಡೆ ಸಮಾಜನ ಗುಜಿರಿ ಬೆಜ್ಜಿ ಮಾರಿ ಪತ್ತನೆ ಪಾತ್ರೆ ಯಾವ ಆಡ ತೈಕಿದಲ್ ಮಂಡೆ ಚಾಲ್ ಬಂದಿ ಏನು ಗುಜಿರಿ ಬೆಜ್ಜಿನ ಮಂಡೆ ಚಾಲ್ ಬಂದಿ ಇದಾ ಮಾರ ಗುಜಿರಿ ಬೆಜ್ಜುನು ಗುಜಿರಿ ಯಾರ ಪೋಪಣ್ಣ ಮರ್ಯಾದೆ ಪೋನೆ ನಿಕ್ ವೈ ಕಮ್ಮಿ ಮಾಡ್ತಾರೆ ವೈ ಕಮ್ಮಿ ಮಾಡ್ತಾರೆ ನಿಕ್ ಐಸ್ ಕ್ಯಾಂಡಿ ತಿನ್ನಿಯರ್ನ ಕಟ್ಲೆ ತಿನ್ನಿಯರ್ ಯಾನ್ ಕಾಸು ಕೊಡ್ಲಿಕ್ಕೆ ಅತ್ತಪ್ಪ ವೈ ಕತ್ತಪ್ಪ ಅತ್ತಿ ಯಾನ್ ಗುಜಿರಿ ಬೆಜ್ಜುನ ಕಟ್ಲೆ ತಿನ್ನಿಯರ್ ಐಸ್ ಕ್ಯಾಂಡಿ ತಿನ್ನಿಯರ್ ಅತ್ತಪ್ಪ ಉಂಟು ಐನಾಟಿಗೆ ನೀಟ್ರೋಲ್ ಮಾಡ್ತಿದ್ದೆ ಗುಜಿರಿ ಬಜ್ಜಿನ ಗೊತ್ತುಂಡೆ ಎನ್ನ ಶಾಲೆದ ಕ್ಲಾಸ್ ಅಬ್ದುಲ್ಲೆ ಇಲ್ಲಲ್ದು ಶಾಲೆಗೆ ಬಂದಾಗ ಪಾಪದಲ್ಪ ಬೂರ್ದು ಆಯನ ರಡ್ಡಿ ಕಾರ್ಲ ತುಂಡಾತನಪ್ಪ ಹಾಗೆ ಎನ್ನಾತಲ ನಡಪರ ಆಪುಜಿ ಐಕಿ ಡಾಕ್ಟರ್ ಪಂತರಿಗೆ ಆಯನ ಕಾರು ಸರಿಯಾ ಉಡ್ದಂಡ ಮಸ್ತ್ ಕಾಸು ಬೋರ್ಡಿಗೆ ಅಪ್ಪ ಅಪ್ಪ ಈ ಮಸ್ತ್ ಎಡ್ಡೆಂತಿನ ಎಂಗಳ ಸಾಲದ ಗ್ರೌಂಡ್ ಗೊಬ್ಬನಾಗಪ್ಪ ಆಯ್ದಪ್ಪ ಚತೂಪನಪ್ಪ ಹಿಂಗ್ ಬೇಜಾರಪ್ಪನಪ್ಪ ಯಾನು ವರಿಯತ್ತು ಮಾತಿರ್ಲ ಒಂಟೊಂತೆ ಕಾಸು ಮಾತ ಒಟ್ಟು ಮಾಡ್ತದ ಕೊಡ್ತೀರಿ ದೆತ್ತಿದ ಕೊಡ್ತೀರಿ ಯಾನು ಗುಜ್ರಿ ಪೆಜ್ಜಿನ ಕಾಸಲ್ಲ ಯಾನ್ ದೆತ್ತಿತ್ತಪ್ಪ ಯಾನ್ ಮಾತಿನ ತಪ್ಪಪ್ಪ ಈ ಮಲ್ತನ ತಪ್ಪು ಅತ್ತು ಮಗ ನಿನ್ನ ಯಾನ ಪೆದ್ದೆ ಹೆಡ್ಡೆ ಪಣೊಂದುಳ್ಳೆತ್ತ ಯಾನ ಮಲ್ತಿನ ತಪ್ಪು ನಿನ್ನ ಆಸೆದಾದ ನಿನ್ನ ಆಕಾಂಕ್ಷೆ ದಾದ ಅಂದ ತೆರಿಯಂದೆ 4ನೇ ಕ್ಲಾಸ್ ದೇ ಕುಡ ಕಲ್ಪು ಯಾನ ಸಾಲೆ ಕಡಪುಡಿ ಅತ್ತ ಮಗ ಅವು ಯಾನ ಮಲ್ತಿನ ತಪ್ಪು ನಿನ್ನ ಚಿಂತನೆ ದಾದ ನಿಕ್ ಒಯ್ತ ಮಿತ್ತ ಆಸಕ್ತಿ ಉಂಡೊಂದು ತೆರಿಯಂದೆ ಸಾಲೆಗೆ ಪೋಲ ಪಣದ ಯಾನ ಕಡಪುಡಿ ಅತ್ತ ಅವು ಯಾನ ಮಲ್ತಿನ ತಪ್ಪು ಯಾ ಇತ್ತೆ ಏತ ಜನಕಲು ಗೌರ್ಮೆಂಟ್ ಬೇಲೆ ತಿಕ್ಕೊಡು ಬಣ್ಣದ ಸಾಲೆ ಕಲ್ತದ ಡಿಗ್ರಿ ಮಾತ ಮಲ್ಪುವೇರು ಮಾತೆರ್ಲ ಡಿಗ್ರಿ ಮಲ್ತಂದಾಂಡ ಬಾಕಿದ ಮಾತ ಬೇಲೆ ಮಲ್ಪೇರ ಜನ ಏರು ತಿಕ್ಕುವೇರಿಯ ಇನಿ ನಮ್ಮ ಗ್ಯಾರೇಜ್ ತೂಪ ಆ ಗ್ಯಾರೇಜ್ ಮೂಜಿನೇ 4ನೇ ಕ್ಲಾಸ್ ಕಲ್ತಿನಕ್ಲು ಮಾತ ಪಿಟ್ಟರ್ ಆಯ್ನೆರ್ದಾದತ್ತಯ ನಮ್ಮ ವಾಹನವನ್ನು ರಿಪೇರಿ ಮಲ್ಪೇರ ವ್ಯವಸ್ಥೆ ಆತನಿ ಇನಿ 6ನೇದ ಬೇಲೆ ಮಲ್ಪೊಡ್ದಂಡ ಮಾತೆಲ್ಲ ಡಿಗ್ರಿ ಕಲ್ತಿನಕ್ಲತ್ಯ ಅಕ್ಕಲು ಮೂಜಿನೇ 4ನೇ ಕಾಲ್ ಕತ್ತದು ನಮ್ಮ ಇಲ್ಲಿನ ಅವಿನ ಬಿಲ್ಡಿಂಗ್ ಮತ್ತು ಪುರ್ಲು ಮಲ್ತು ಕೊರ್ಪಿನ ಬೇಲೆ ಮನ್ಪುಜೇರೆ ಹೆಚ್ಚಿಗೆ ದಾಯಗ್ಯ ಇತ್ತೆ ನಮ್ಮ ಬೊಂಬ ಹಿಡಿತುಲ ನಮ್ಮ ಊರದ ದೇವಸ್ಥಾನ ಮಾತ ಈತ ಜೀರ್ಣೋದ್ಧಾರ ಆವಡಂದ ಕಾರಣ ಬೊಂಬ ಹಿಡಿತನ ಹೋಟೆಲ್ ದಕ್ಕುಲ್ಯ ಅಕ್ಲದಲ್ಲ ಮಲ್ಲ ಡಬಲ್ ಡಿಗ್ರಿ ಮಲ್ತದ ಬೊಂಬಾಯಿಗೆ ಪೋತಿನ ಅಕ್ಲತ್ತು
ಮೂಜಿನೇ 4ನೇ ಕ್ಲಾಸ್ ಕಲ್ತದು ಇಲ್ಲಲ್ಲಿ ಪಣಂದೆ ಬೊಂಬಾಯಿಗೆ ಬೋದು ಅವಳು ಕಾಸು ಮಲ್ತದು ಊರದ ದೇವಸ್ಥಾನ ಅಭಿವೃದ್ಧಿ ಮಲ್ಪೇರಿಯ ಐಕ್ ಬನ್ಪುಣಿ ಮಾತಿರ್ಲ ಡಿಗ್ರಿ ಅವಡು ಗೌರ್ಮೆಂಟ್ ಬೇಲೆ ಆವಡೊಂದೇ ಕಾಪುಣಿ ಎತ್ತು ನಮ್ಮ ಸ್ವಉದ್ಯೋಗ ಮಲ್ತದು ನಮ್ಮ ಬದುಕಿನ ದಾದಂದ ನಮ್ಮ ತೋಜಾದ ಕುರುಟಿಯ ದಾನೆ ಪನ್ಪೆಯಾಗಿ ಅವ್ರ ಪನ್ಯ ಸಮ ಬಾಲದ ಮನಸ್ಸೆಂಚಾನ ಕಿತ್ತ ಗೊತ್ತಾಂಡು ಆವಡು ನಾ ಇರ್ನ ಆರೋಗ್ಯ ಪುರ ಅಡ್ಡೆ ಅವಡು ಒಂಜಿ ಗ್ಯಾಸ್ಟಿಕ್ ದ ಮಾತ್ರ ಎತ್ತೋನಿ ಗ್ಯಾಸ್ಟಿಕ್ ದ ನಿಂಚ ನಿನ್ಪಿನಿ ಅವು ಬಾಯ ದಿಂಗಿನ ಅವ ಇರ್ನ ಆರೋಗ್ಯ ಸರಿಯಾಗ ಕರೆಕ್ಟ್ ಆಡಿತ್ತೆ ಇಂದು ಎನ್ನವತ್ತು ಏರ್ನ ಒಂದ ಓಡಿತ್ತೆ ನಿನ್ನ ಮೋನೆ ಬಂದ್ಬಿಡು ಮಾರಿ ಬತ್ತನೆ ಅಯ್ಯಿ ಓ ಅಂಚಂಡ ಯಾನ ಬುಡಿ ಅಂದ ಐಕ್ ಮಲ್ಲ ಪ್ರಚಾರ ಕೊಡ್ಪಿನಿ ಅತ್ತ ಈ ನೀಟ್ರೋಲ್ ಮಂತೊಂದು ಬುಡೋಲ್ಯಾ ಐಕ್ ಬಂದ್ಪುಣಿ ಏಪಲ ದೇಹಡು ಪ್ರಕೃತಿ ದತ್ತವಾದ ಪೋಪಿ ನಾವು ಪೋಂದೆ ಎಪ್ಪುಂಡು ಅವಕ್ಕೆ ಏಪಲ ಕಂಟ್ರೋಲ್ ಮಲ್ಪೇರ ಪೂಜಾವ ನಮಸ್ಕಾರ Pura,